ಕಾಲೇಜಿಗೆ ಬರ್ತೇನೆ ನಾನು. ಇಜ್ಜಿ ಯಾರು ಮೂಲೆ ಉಂಡೇರಿ. ಓ ಧರ್ಮಪ್ಪಿ ದಾದ ಸ್ಟೈಲ್ ಮಾರೆ. ನಾನೇ ಕನ್ಯಾಡಿ ಜಾತ್ರೆ. ನೋನು ಇದನ್ನ ವಿಷಯ ಗೊತ್ತಿದ್ಯಾ? ಭೂಪೆಲ್ಲ ಭೂಪನ್ ಬರ್ರಾಣಿಯ. ಹಲೋ ಭೂಪ, ಎಲ್ಲಿದ್ಯಾ? ಬೇಗ ಬಾಕ, ಇಲ್ಲಿ ಅರ್ಜೆಂಟ್ ಒಂದು ನಿಮಿಷದಲ್ಲಿ ಬರಬೇಕು. ಎಷ್ಟು ಸಲ ಕಾಲ್ ಮಾಡ್ತೀನಿ ನಿಮಗೆ? ನಿಮ್ದು ಕರ್ಮ, ನಿಮ್ದು ಜಳಕ ಮಾಡಕ್ಕೂ ಬಿಡಕ್ಕಿಲ್ಲ ನೀವು. ಭಕ್ತಾಭಿಮಾನಿಗಳಲ್ಲಿ ವಿನಂತಿ, ದೇವರ ದರ್ಶನ ಪಡೆದು ಗಂಧ ಪ್ರಸಾದ ಸ್ವೀಕರಿಸಬೇಕಾಗಿ. ಅಣ್ಣ ಸ್ನಾನ ಮಾಡ್ಕೊಂಡು ಬರ್ತೀಯಾ? ಜಳಕ ಮಾಡ್ಕೊಂಡ್ ಬರ್ತೀನಿ, ಆಮೇಲೆ ಕಾಣ್ತೀನಿ ನಿಮ್ಮ. ಗೊತ್ತಿದ್ಯಾ? ಅಯ್ಯ ಬುಕ್ಕ ಜನ 3 ಲಕ್ಷ, 3 ಲಕ್ಷ ಕರ್ನಾಟಕ ರಾಜ್ಯ ಲಾಟ್ ಲಕ್ಷದ. ಹಾ ಸರಿ, ಗಮ್ಮತ್ತಾವು ಗಮ್ಮತ್ತಾವು ಹೆಚ್ಚಿನ ಆಯ್ವಲ್ಲಿ 10 ಜನ ಜಲಕ ಅಂತದೆ. ಆಯ್ ಸೈತೆ ಈ ಪಂತೆ ಇತ್ತೆ ಭಾರಿ ಗಮ್ಮತ್ತಾವು ಎಂಚಿನ ಮಲ್ಪುಣ ಬನ್ನಿ. ಭಾರಿ ಶೋಕ ಅವಳು ಅಂಚ ಮಾತಾಡ ಎಂಚಿನ ಏ ಕಬಡ್ಡಿ ಅಂತ ಟಿವಿ ತೂತು ಬಡ್ಡಿದ್ರು. ನಮ್ಮನ ತುಳುನಾಡದ ಕ್ರೀಡೆ ಕಂಬಳ ಮಲ್ಪಗನ. ನನ್ನ 3 ಲಕ್ಷ ಕೆಲಸ ಮಾಡನ್ರಿ. 3 ಲಕ್ಷ 3 ಲಕ್ಷ ಸಿಕ್ತಲ್ರಿ. ನಾವು ಡೊಂಬರಾಟ ಆಡ್ಸರ. ಯಾಕ್ರಿ? ಎಲ್ಲ ದುಡ್ಡು ಬುಡ್ಪುಣ ಅಂಚತ್ತು ಭಾರಿ ಎಡ್ಡಂದ್ರ ಭಾರಿ ಸೋಪದ ಒಂಜ ಮಲ್ಪೊಡಿ ಗೊತ್ತಿಯಾ? ಗೊತ್ತಿಯಾ? ಅಲ್ಲ ಕಟ್ಟು ಬರ್ತಾರೆ ರಪ್ಪ. ಬಚ್ಚಿ ಭಾಗ ಮಾಡ್ಬೋದು ಬಿಚ್ಚಲ. ಅಲ್ಲ ಯಾರು ಅಲ್ಲ ಚೌಕಿದ ಪಿಲಪೋದಿತ್ತೆ ಏರ ಮುಸ್ಕು ಮಾಡ್ಲಿಕ್ಕಾಡು. ಪುರ ಚಾಪಾರ್ದು ಗೋನಿಡು ಬತ್ತೆ, ಗೋಣಿ ಚಾಪಾರ್ದು ಲಾರಿಡು ಪೋಪುನ ಬತ್ತೆ. ಇತ್ತೆ ಇತ್ತೆ ಭಾಗವತರು ಭಾಗವತರು ಎಂಗ್ಲೇ ಬಂಜಿ ಭಾರಿ ಸೋಪದ ಒಂಜಿ ಆಟ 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 ಬಂದ ಕಾರಂತರ ಹೋಟೆಲ್ ಸಜ್ಜಿಗೆ ತಿಂಗ. ಏಯ್ ದುಡ್ಡು ದುಡ್ಡು ಬರ್ತೆ ಅವನು. ಏಯ್ ಆಪುಜಿ ಬಂಡ ಆಟ ಗೊಬ್ಬವಡೆಂಗೆ ಆಟ ಗೊಬ್ಬವಡಿದ್ದೆ. ಪ್ರಸಂಗ ಪ್ರಸಂಗ ಇದು ಪ್ರಸಂಗ ಅವಡಿ ಇದಕ್ಕೆ ಪ್ರಸಂಗ ಪ್ರಸಂಗ ಹೂವಣ್ಣ ಭಾಗವತರು ಬಂಡ ಅಧಿಕ ಪ್ರಸಂಗ ಅಲ್ಲವಲ್ಲ ನಾವೇ ಅತ್ತ ತಿಕ್ಕನ ತಪ್ಪುಗು ನಂಗೆ ಪ್ರಸಂಗ ಮಲ್ಪುಗ ಮಾತಾಡಲ್ಲ ಪಾತ್ರ. ಅಪ್ಪ ನಾನು ನಿಕ್ಲೆಗೆ ಮಾತಾಡಕ್ಕೆ ನನಗೆ ಪಾತ್ರ ಕೊಡ್ತಾರೆ. ಪಾತ್ರ ಕರಬಿಸಾಲೆ ಪಾತ್ರ ಬನ್ನಿ ಕೈ ಬಿಟ್ಲೆ ಈ ಮಾಲಿನಿ ಯಾನ ಮಾಲೋಡ ಈ ಬೈಯಕ್ಕೆ ಡೈಲಿ ಮಾಲ್ ಮಾಲಿನಿ ಈ ಪೋ ರೆಡಿಯ ಈ ಬಲ ಈ ದೂತೆ ಭೂತ ಭೂತ ನಿನ್ನ ಕುಟುಂಬ ದೂತೆ ಹಾ ಭೂತ ಭೂತ ಭೂತ. ಈ ಬಾಲಗೋಪಾಲಿಯ ಬಾಲಗೌಡ ಬಾಲ ಬರ್ಚಿ ಬರ್ಚಿ ದುಡ್ಡು ದುಡ್ಡು ನಿನ್ನವೇ ನಿಕ್ಕ ರಕ್ಕಸೆ ಬಿಡ್ತು ಬೇದೂಲ ಕೊಡ್ರಾಮ ನಿನ್ನ ಮೈಸಾಸುರೆ ಮೈಸೆ ಮೈಸೆ ಮಹೇಶ್ ಮಹೇಶರಿ ಎಕನಾಮಿಕ್ಸ್ ತಾನ ಮಾರಾಯ ಆರತ್ತ ಆರತ್ತು ಮೈಸಾಸುರೆ ಕೊಂಬು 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 ಎಂತ ಬೋಡು ಹಾ ಎಂಗ ಅಕ್ಕೇರಿ ಅಕ್ಕೇರಿ ಈ ಪುಲ್ಲೇಕೆಲ್ಲ ಕವಾತನ ಆ ತುಕ ಬಾಲಗೋಪಾಲ ಬರಡ್ ಬಾಲಗೋಪಾಲ ಬರಡೆ ಮತ್ತೆ ಇತ್ತೆ ಗಣಪತಿ ಸ್ತುತಿ. ವಕ್ರತುಂಡ ಮಹಾಕಾಯ. ತಕ್ಕ ಮಾರ ಯಾನ್ ಗಣಪತಿ ಸುತ್ತಿ ಬಂತೆ ಈ ಕಾಲಿ ದೀಪ ನಿಂತು ಉಂಟೆ ಬುಕ್ಕ ಇತ್ತೆ ಇತ್ತ ಕೈ ಮಾಡಿ ಮಾಲಿ ಮಾಲಿ ದಾದಲ್ಲ ಫ್ಯಾಷನ್ ಶೋ ಈ ಎಂಜಿನ ಒನ್ನೋಚಿದು ಕೊರ್ಪುನ ಮಲ್ಲಜ ಒಂಚೂರು ಪೀಕಿನ ರಾಶಿ ಮಲ್ಲಜ ತುಂಬ ಪಾತ್ರ ಮಲ್ದಣ್ಣ ಯಾನು ಶಾಲೆಗೆ ಹೋದಾಗ ಯಕ್ಷಗಾನ ಮಾತಾಡ್ತದೆ ದುಶ್ಯಾಸನ ಪಾತ್ರ ದ್ರೌಪದಿನ ಸೀರೆ ಇಟ್ಟು ಒಯ್ತೆ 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 ಇಲ್ಲ ಸೀರೆ ಬರ್ತದೆ ಕಚ್ಚಾಡು ಮಾರಿದೆ ಯಾಯ್ ಬಕ್ಕುದ ಬಲ್ಲ ಗಟ್ಟಿ ಮುಂಡು ಬರ್ತ ಒಯ್ತು ನಮ್ಮ ಬಲ್ಲ ಮಾಲಿನಿ ಪಾತ್ರ ಬಂದ್ರು ಅಂಚತ್ತು ಇದು ಬಾರಿ ಅಂಜಿ ಮರ್ಯಾದೆ ಉಂಡು ಆ ಗೌರವನ ತೋಡು ನನ್ನ ದಾನ ಬಿಡ್ಲಿಕ್ಕೆ ಬಿಡು ಚಾ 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 ಕೊಡೋದು ಕಲ್ಚರ್ ಸೆಂಟರ್ ಕೊಡುತ್ತಾರೆ ಬಿಸ್ಕೆಟ್ ಕೊಡೋದಿಲ್ಲ ಅದು ಕೊಡತಿ ಗುರು ಭಾರಿ ದರ್ಶನ ದರ್ಶನ ಎಲ್ಲ ಮಾರಿನ ಪಾತ್ರ ಮಾಲಿನಿ ಇತಾನ ಸನ್ನಿವೇಶ ಬಟ್ಟೆ ಕಂಡನಿ ಏತೋ ಸಮಯ ದುಃಖ ದೇವಲೋಕಗೂ ಯುದ್ಧಕ್ಕೆ ಪೋತೇನೆ ಏತೋ ಸಮಯ ಆಡಿ ಸಮಯನ ಲೆಕ್ಕಡ ಅಲ್ಲಿ ಮಂಡೆ ಬಿಚ್ಚಡಿಲ್ಲಲು ಮಂಡೆ ಬಿಚ್ಚಡಿ ತೀಕ್ಕು ಮಂತಂದು ಆಲೋಚನೆ ಮಂತಂದುಲ್ಲಲು ಮಂಡೆ ಬೆಚ್ಚ ಮಂಡೆ ಬೆಚ್ಚಡಿಪ್ಪುನಾಗ ದೂತೆ ಬರ್ತೆ ದೂತ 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 ನೀನು ಹೀಗೆ ಬಂದ್ರೆ ಆಟ ಮುಗಿದು ಸಂಜೆ ಆಗಿರ್ತದೆ. ನೀನು ರೋಡ್ ರೋಲರ್ ಬಂದಾಗ ಬರ್ತೀಯಲ್ಲ ತಿತ್ತಿತ್ತೈ ತಿತ್ತಿತ್ತೈ ಅಂತೆ. ಒಮ್ಮೆ ಬೇಗ ಬಾರ ಪರಿಚಯದಲ್ಲಿ ಬಾ ಮಾರ ಬಾ. ದೂತ ದೂತ ಪ್ರವೇಶ ದೂತ ಪ್ರವೇಶ. ಈಗ ನೀನು ದೂತ ದೂತ ಈಗ ನೀನು ಮಹಾರಾಜರು ಸತ್ತ ಸುದ್ದಿಯನ್ನು ಹೊತ್ತು ತಂದಿದ್ದಿ. ಸತ್ರ ಬಿಜಾಪುರದ ಚಂದ ತುಂಬುದು ನೀನು. ಸುದ್ದಿ ಸುದ್ದಿ ಹೊತ್ತು ತಂದಿದ್ದಿ. ಸುದ್ದಿ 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 ಹೊತ್ತು ತಂದಿದ್ದಿ. ಈಗ ನಿನಗೆ ನಿನಗೆ ಅರ್ಥ ಉಂಟು. ಅರ್ಥ ಹೀಗೆ ಹೇಳಬೇಕು. ಹೇಗೆ ಹೇಳು? ಮಹಾರಾಜರ ಜೊತೆಗೆ ಮಹಾರಾಣಿ ಮಹಾರಾಜರ ಜೊತೆಗೆ ನಾನು ದೇವಲೋಕಕ್ಕೆ ಹೋದಾಗ ಅಲ್ಲಿ ಯಕ್ಷ ಅನ್ನುವನು ನಿಮ್ಮ ಗಂಡನನ್ನು ಕೊಂದನಮ್ಮ ಅಂತ ಹೇಳು. ಇನ್ನೊಮ್ಮೆ ದೇವಲೋಕಕ್ಕೆ ನಿಮ್ಮ ಗಂಡನೊಟ್ಟಿಗೆ ಹೋದಾಗ ನಿಮ್ಮ ಗಂಡನನ್ನು ಯಕ್ಷ ಅನ್ನುವವನು ಕೊಂದನಮ್ಮ. ಹೇಳ್ತೀನಿ ಹೇಳು ಹೇಳು ಹೇಳು. ಮಹಾರಾಣಿಯವರೇ, ಅವರೇ ನಿಮ್ಮ ಗಂಡನೊಂದಿಗೆ ದೇವಲೋಕಕ್ಕೆ ಹೋಗಿದ್ದಾಗ ಆ ದೇವಲೋಕದಲ್ಲಿ ನಿಮ್ಮ ಗಂಡನನ್ನು ಆ ರಿಕ್ಷಾದವ ಬಂದು ಕೊಂದನಮ್ಮ. ಲಾರಿಯವ ಸಿಗ್ಲಿಲ್ವಾ? ಮತ್ತೇನ್ರಿ ಅದ? ಅದು ಯಕ್ಷ ಮಾರ ಯಕ್ಷ ಯಕ್ಷ ಪಿಂಗಳಾಕ್ಷ ಯಕ್ಷ ಯಕ್ಷವ ಯಕ್ಷ ಯಕ್ಷ ಅಲ್ಲ ವಯಸ್ಸಾಗ್ತದೆ ಯಕ್ಷ ಯಕ್ಷ. ಹೇಳು ಹೇಳು ಒಮ್ಮೆ ಮುಗಿಸುವ ಮಾರ ಹೇಳು. ಅಮ್ಮ ದೇವಲೋಕಕ್ಕೆ ನಾವು ಹೋಗಿದ್ದಾಗ ಧರ್ಮದ ಪತ್ನಿಗೆ ಒಂದು ಪೂರ್ಣ ದುಡ್ಡು ಕೊಡ್ತೇವೆ ನನಗೆ. ಶುರು ಮಾಡಿ ಶುರು ಮಾಡಿ. ಅಮ್ಮ ಓ ದೇವಲೋಕಕ್ಕೆ ನಾವು ನಿಮ್ಮ ಗಂಡನ ಜೊತೆಗೆ ಹೋಗಿದ್ದಾಗ ಅಲ್ಲಿ ನಿಮ್ಮ ಗಂಡನನ್ನು ಇವ ಹೇಳಿದವ ಕೊಂದು ಬಿಟ್ಟಲಮ್ಮ. ಸರಿಯಾತ ಸುಖದ ಸುದ್ದಿ. ಇತ್ತೆ ಈ ಮೂಜಿ ಲೋಕ ತಿರುಗಲೇಕಾಪಡು, ಮಂಡದ ಮೇಲೆ ಗರ್ಕಲ್ಲು ಬರಲೇಕಾಪಡು, ಭೂಕಂಪ ಇಲ್ಲಕಾಪಡು, ಒಂದು ಸುತ್ತು ಬೂರ್ದು ತಡಲ್ಲ ಬುರು. ಅಯ್ಯೋ ದೇವರೇ! ಚಾಕು ಏತ ಹೋಗು ಚೌಕಿಯಲ್ಲಿ ಗುರಿಯನ ಕುಲ ನಿಕ್ಕಿದ್ದ ರೋಸ ಬರ್ಪುನು ದುಃಖ ಬರ್ಪುನು ಲಂಚ ಬರ್ತಾಯಿ ಲಂಚ ಬರ್ತಾಯಿ ದುಃಖ ಬರ್ಪುನು ದೇವತರ ಮಿತ್ರಕ್ಕೆ ರೋಸ ಬರ್ಪುನು. ಈ ಜೋರುಡಿ ನಿನ್ನ ಮಗ ಲೆಪ್ಪು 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 ಮಗ ಲೆಪ್ಪು ಲೆಪ್ಪು ಗಣೇಶ ಏರು ಮೈಂಟೆನೆನ್ಸ್ ಗಣೇಶನ ಮಾರಾಯ. ಮೈಸೆ ಮೈಸೆ ಮೈಸ ಇಂಚಲೆತ್ತನ ಬರ್ಪಿ ಮರಿಯಲ್ಲ ಬರುವೆ. ರೋಸ ಲೆಪ್ಪಡು ಮಗನೇ ಮೈಷ ಬಾ ಮಗನೇ ಬಾ ಮೈಸ ಬಲ ಬಲ ಮಾರ ಬಾ. ಅಲ್ಲ ಒಂಚೂರು ಮಿತ್ತು ಚೂರು ಮಿತ್ತು ನಾನು. ಮತ್ತೆ ಚೂರು ಮಿತ್ತು ಬಲ್ಲಿ ಈರೆಗೆ ವಾ ಪಾತ್ರ ಕೊಡ್ತು ನಾನು ಮಹೇಶ್ ಈರು ಪಜೆ ಮಂದಿರಿ ಬತ್ತಂದು ಓಡಿ ಮಹೇಶ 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 ಫೋನ್ ಉಲ್ಲ ರೆಡಿ ರಪ್ಪ ಇನ್ನ ಪಜೆ ಮಂದಿರಿ ಊಟ ಮಾಡ್ಬೇಕು ಈ ತುಲಾ ಇತ್ತೆನಿಗೆ ಮಗನ್ ತುನಗ ಮೋಕೆ ಬರ್ಪುನು ಆಂಡ ಕಂಡಡಿ ಸೈತನ ದುಃಖ ಎದುರು ಬರ್ಪುನು ದೇವಳ ನಿಂದು ರೋಷ ಬರ್ಪುನು ಬರಡು ಓ ಸಂಚನೆ ಬರಡು ಬರಡು ನಿನ್ನ ಕುಟುಂಬದ ಭೂತನೆ ಗಾತಿ ಜಾನ ಈಗ ನೀನವೇ ದರ್ಪಾರ ಸಾಧ್ಯ ಕೋಪ ಕೋಪ ಆಯ್ನ ಬಿಟ್ಟಲ್ಲ ಅಂಚತ್ತು ಕೋಪವನ್ನ ಕಣ್ಣು ಮಲ್ಲ ಆಂಡ ಉಳ್ಳೇಡಿ ಬೇನೆ ಪ್ರೀತಿ ಪಚ್ಚಿ ಬೇನೆ ಅತ್ತೆ ಮಾರ ಪಚ್ಚಿ ಬೇನೆ ಅತ್ತೆ ಮಾರ ಯಾನೆನ್ನ ಕಲಕಿದ್ರು ಅಂಚತ್ತು ಕ್ರೋಶ ಬರುದು ಕ್ರೋಶ ಬಂದಾಗ ಪ್ರಧಾನಾತ ಅಪ್ಪ ಇನ್ನ ಮಜೆ ಬರ್ತೆ ಓ ಮೈಸ ಹೊರ ಮಾರ ಮೈಸು ಮಮ್ಮಿ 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 ಪುರ ಆಟ ಉಂಡ ಮಾಡ ಈಗಿದ್ದ ಉನ್ನಾತ ಮಾಡ ಮಮ್ಮಿ ನಾ ಅಪ್ಪನ ಮೆತ್ತನಿಗೆ ಗುಣಗ ದುಃಖ ಬರ್ತೀನಿ ಅಪ್ಪಾಗಿ ಈ ಪ್ರೀತಿಗೆ ಬರೋಡು ಓಲು ದಾದ ಮಂತ ನಿಂತ ಹೊರತುಕ ಬನ್ನಿ ಏನಾದ್ರು ಬನ್ನಿ ಆಟ ನೇರು ಮೈದಾನದ್ದು ಆ ಒಂಜಿ ಮಂದಿರ ಮಾರ ಜೋಕುಲು ನಟ್ಟುಗು ಏನು ಗೊಬ್ಬ ದಿಪ್ಪಣ ಲೆತ್ತ ದಾಯೆ ಇರೋರವನು ಆ ನೇರು ಮೈದಾನಡು ಮಂದಿರ ಮಾರ ಜೋಕುಲು ನಟ್ಟುಗು ಏನು ಗೊಬ್ಬ ದಿಪ್ಪಣಾಗ ಲೆತ್ತನ ದಾಯೆ ಮಂದಿರ ಮಾರ ಓಲು ಗೊಬ್ಬಂದಿತ್ತ ಮಾರ ಯಾರ ಮಾರ ದೇವಲೋಕ ಭೂಲೋಕದ ನಡಪ್ಲೆ ನಡಪಿಲಿ ಅಮ್ಮ ನಿಗಲಾಗ ಆಟಗಾಲ ಬರೋ ಆಟ ಮಾಡ ಕುಶಾಲ ಲೆಕ್ಕ ಬರ್ತಾರೆ ಇಲ್ಲ ಕಾಸು ಯಾಕೆ ದುಡ್ಡಿದ್ರೆ ಡಬ್ಬಿ ಮಾಡುಗಳು ಇಲ್ಲ ಮುಡಿಪುಂಡ ಪಾಡು ವರ್ಷ ಬರೋದು ಧರ್ಮಗಳ ಬರ್ತಿ ದುಡ್ಡುಗಳ ಬರ್ತಿ ಆಟ ಅನ್ನೋದೇ ಮಾರದ ಅವಸ್ಥೆ ಸಚ್ಚಿಗದಿಲ್ಲ ಹೋಗ್ಕಡಿದ್ರು ಏತು ವರ್ಷ ತಲ ತಲ ಅಂತ ಪತ್ರ ಒಂಜಿ ಯಕ್ಷಗಾನ ನಿಗಳು ಡೊಂಬರಾಟ ಅಂತಂದ್ರು ಯಾರೋ ಅವರಿಗೆ ರಾಜಕಾರಣಿ ಬರ್ಬೇಕು ಆಯ್ನ ಎದುರು ಉಂಟಾರ ನಮ್ಮ ರಾಜವೇಷ ಅವ್ರ ಅಂಗಸ್ಥಳ ಮಾತ್ರ ಇದ್ರೆ ಬರ್ಲು ಅಲ್ಲಿ ಸಾಧಿ ಕೊಡಪಡು ಗೌರವ ಬರ್ಲಿ ನಿಗ್ಲಕ್ಕೆ ತೀರ್ನ ಧರ್ಮಸ್ಥಳ ಮೇಲ ಕಟೀಲ್ ಮೇಲ ಸಾಲಿಗಳ ಮೇಲ ಮಂದಾರ್ತಿ ಮೇಲ ಇಂಚಿತ್ತ ಏತ ಮೇಲ ತರ್ಪುಡ್ಲಿ ತರ್ಪುಡ್ಲಿ ಒಂಜಿ ಮೇಲ ಆಟ ಗೊಪ್ಪಾರು ಬಯಲಾಟ ಗೊಪ್ಪಾರು ಕಲೆಗೆ ಗೌರವ ಕೊರ್ಲಿಕ್ಕೆ ಹಾಕಲು ನಾಲ್ಕು ಜನಕ್ಕೆ ನುಪ್ಪು ಕೊರ್ಲಿಕ್ಕೆ ಆ ಅನ್ನ ಸಂತರ್ಪಣೆ ಮಾಡಿ ಈಗ ಪುಣ್ಯ ಮಾಡಿ ಅವು ಕೊಡ್ದು ಕಾಸುಂಡಿಗೆ ಆಟಕ್ಕೆ ತಪ್ಪಾಣ ನೀನಮ್ಮನಕ್ಕೆ ಚೂರು ಬರ್ತಾತ ನಿನ್ನ ಖಂಡಾಣಿ ಹೊಡಿತಿ ಖಂಡಾಣಿ ಚಲ್ಲೆಕ್ಕ ಆಂಡ್ ಈತ ಮಂತಾರತ ನನ್ನ ಎಡ್ಡಾದಿಪ್ಲೆ ಇಲ್ಲಿ ಆಟ ಕಲ್ಪನೆ ಇತ್ತು ಗುರುಮುಖೇನ ಕಲ್ಪನೆ ಆ ಅರುಣೇರಡೆ ಬಡಿ ಯಾರು ಕಲ್ಪ ಬೇರೆ ಅರುಣೆ ಯಾನಿ ಒಂದು ಕಲ್ಪೋಡ ಆ ಅರುಣೇಡ ಕಲ್ಪಲೆ ಏಪಲ್ ಎಟ್ಟೆವಡು ಯಕ್ಷಗಾನಂ ಬಾಳ್ಗೆ ಯಕ್ಷಗಾನಂ ಯಕ್ಷಗಾನ.